ಯಾನ್ ಎನ್ನ ದೋಸ್ತಿಡ ಈ ಒಂಜಿ ಪಾತೆರನ ಪನ್ನೆರೆ ಬಲ್ಲಿ ಇತ್ತನು. ಯಾನ್ ಈ ಪಾತೆರನಾಗ ದಾಯ ಪಂಡೆ ಪಂಡದು ಎಂಕಿತ್ಯ ಒಂದುಂಡು. ಯಾನ್ ಪನ್ನಂಚಿನ ಪಾತೆರ ಬಿಯರ್ ಬರ್ಲಂಬೆ ಈ ತೋರ ಅಪ್ಪನ ಈ ಪರಿಯಸ ಪಂಡ ಆಯ್ತು ಏಪತ್ತುಂಡಲ ವೈನ್ ಶಾಪ್ ಹಿಡಿಯುಪ್ಪಿ ವೈನ್ ಶಾಪ್ದ ಓನರ್ ಸಮೇತ ತೋರಾತೀರ್ ಬೇನನಲ ತೋರಾತಜಿ ಎಂಚಿನ ಅವಸ್ಥೆ ಮಾರೆ ಏರ್ನ ವಾಟ್ಸಪ್ಪು ಇನ್ಸ್ಟಾಗ್ರಾಮು ಫೇಸ್ಬುಕ್ ಸ್ಟೋರಿ ಸ್ಟೇಟಸ್ ತುಂಡಲ ಕೆಂಪು ಸೀರೆ ತುತ್ತಿನ ಪೊಣ್ಣುಲ್ಲ ಬೊಲ್ದು ವೇಸ್ಟ್ ಪಾಡ್ದಿ ನಾನುಲ್ಲ ತೋಜೊಂದುಲ್ಲೇರು ಫೋಟೋಟು ಮಾತೆನಲ್ಲ ಜೀವ ಒಂಜೇ ಲೇಕೊಂಡು ಅಂಡ ಮೋನೆ ಮಾತ್ರ ಚೇಂಜ್ ಕೆಂಬುಡಿದ ಲೆಕ್ಕಿತ್ತಿನಗಳು ಸಮೇತ ಝೀರೋ ಫಿಗರ್ ಆತೀರು. ದೋಸ್ತಿಲೆ ನಿಗ್ಲೆ ಒಂಜಿ ವಿಷಯ ಗೊತ್ತುಂಡ, ಇದ್ದೇ ಜನರೇಷನ್ 22 ವರ್ಷದ್ದು 28 ವರ್ಷ ಮುಟ್ಟಂಡಲ್ಲ ಸಿಂಗಲ್ ಇಪ್ಪು ನೌಕಲು ತಿಕ್ಕುವೇರು ಅಂಡ ಈ 13 ವರ್ಷದ್ದು 22 ವರ್ಷ ಮುಟ್ಟ ಸಿಂಗಲ್ ಇಪ್ಪು ನೌಕಲು ತಿಕ್ಕುನು ಭಾರಿ ಕಮ್ಮಿ. ದಾದ ಅವಸ್ಥೆ ಮಾರೆ ಸ್ಪೀಕರ್ ಕುಡ್ಲದಾರೆ ಮಾರೆ ಅಂಡ ಕುಡ್ಲದಾಗ್ಲೆಗ್ ಸ್ಪೀಕರ್ ವಾಡರೆ ಇಂಚ್ SSLC ಡಿಪ್ಪುನಾಗ SSLCದ ಮಾರ್ಕ್ ಕಾರ್ಡ್ ಲೈಫ್ಡು ಮಸ್ತ್ ಇಂಪಾರ್ಟೆಂಟ್ ಬಂದಂಗೆ ಟೀಚರ್ ಬಂದಿತ್ತೇರು ಅಂಡ ಇತ್ತೆನ್ನ ಲೈಫ್ಡು ಆಧಾರ್ ಕಾರ್ಡ್ ಪುಂಡ ಬೇತೆ ಊಲ ಯೂಸ್ ಆವುದಿಚ್ಚಿ ಅತ್ತು ಯಾನ್ ಕೆಲವರ ಎನ್ನು ಈ ಕೆಲವೇರು ಪಾಡುನಂಚಿನ ಬಿಯೋ ಬೊಕ್ಕ ಸ್ಟೇಟಸ್ಗಳ ಅಕುಲು ನಡಪುನ ರೀತಿಗಳ ಸಂಬಂಧನೇ ಪುಷ್ ಈ ಕೆಲವೇರು ಐ ಲವ್ ಟ್ರಾವೆಲಿಂಗ್ ಪಂಡದು ಪಾಡುವೇರು ಏರಂಚ ಪಾಡುವೇರ ಅಕುಲು ಮುಲ್ತು ಬಿದರ್ನೇ ಇರ್ತೀವಿ ಆ ಪ್ಲೇಸಿಗೆ ಎತ್ತಿನೇಟಲ್ಲ ನಿತ್ರ ನೋಡು ಕಕ್ಕೊಂದೇ ಹೋಗ್ಬೇರು ಬೊಕೆಂಚಿನ ಆ್ಯಂಗ್ರಿ ಬರ್ಡ್ಗೆ ಅವು ಪಾಡುನು ಮಾತ್ರ ಆ್ಯಂಗ್ರಿ ಬರ್ಡ್ ಎದುರ್ದಕ್ಲು ಕಣ್ಣು ಮರತ್ತು 4 ಜೋರು ಮಂತೇರ್ಲೆ ಅವು ಮಕ್ಕಳನ್ನ ಕಣ್ಣು ಬರ್ಸದ ದಾರಣಿ ಇರದ ಲೆಕ್ಕ ಕರಣಿ ದಾರಿಯರು ಶುರುವಾಗು ಮಣಿ ಪಂದೆ ಇಲ್ಲಲ್ಲಿ ಕುಲೋಣ್ಣತ್ತು ಕೆಲವೊಂದು ಜನರಲ್ ನಾಲೆಜ್ ವಿಷಯಗಳೇನು ನಮ್ಮ ತೆರಿಯೋ ನೋಡಾಪು ಈ ಕೆಲವೇರು ಕೈತ ಬಿರೇಲ್ದ ಉಗುರುಗು ದಾಯಿ 2x ಪಾಡುವೇರು ಬಣ್ಣದ ಹೆಂಗೆ ಗೊತ್ತಾನು ಕೆಲವೇರು ಉಗುರು ಶೋಕ್ ತೋಜರು ಬಣ್ಣದ 2x ಪಾಡಿಯರಂಡ ನನ್ನ ಕೆಲವೇರು ಉಗುರದ ಉಲೈಡಿ ಪುನಃ ಮಣ್ಣು ಬೇತಕ್ಲೆ ತೋಜರೆ ಬಳ್ಳಿ ಬಣ್ಣದೆಲ್ಲ 2x ಪಾಡುವೇರು ನಿಖುಲು ಅಬ್ಸರ್ವ್ ಮಲ್ದಾರ ನಮ್ಮ ನೆಲ ನಡಿತೊಂದು ಪೋನಾಗ ದುಂಬು ಪೋಪ ಅವೇ ನೆಲನ ಒರೆಸೊಂದು ಬಣ್ಣಾಗ ಪಿರೋ ಬರ್ಪ ನಮ್ಮ ತುಳುನಾಡ್ಡೆ ಇತ್ತೊಂದು ಪಾಪ ಇತ್ತೆಲ್ಲ ಏತೋ ಜನಕ್ಕೆ ಸರಿಗಟ್ಟು ತುಳುಬಾತೆರ್ರೆ ಬಂಗಾಪುನ್ ಅವೇ ಹಿಂದಿದೆಯೇ ಕೊರ್ಪಿನ ಕಾಲಿ ಆಜಿ ಪಾನಿಪುರಿ ಕಾತ್ರ ಬಂಗ ಬತ್ತದ ಆಡ ಹಿಂದಿ ಬಾತಿರುವೇರು